ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ರಾಜ್ಯ ವಿಧಾನ ಪರಿಷತ್ತದ 7 ಸ್ಥಾನಗಳಿಗೆ ಗುರುವಾರ ನಡೆತಿನ ಓಟುಡು ಕಾಂಗ್ರೆಸ್ 5 ಬೊಕ್ಕ ಬಿಜೆಪಿ 2 ಸೀಟ್ ಗೆಂದದನು. ಕಾಂಗ್ರೆಸ್ ಪಕ್ಷದ ಕುಡ್ಲದ PV ಮೋಹನ್ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆ ಮೂಲದಾರ ಆದುಪ್ಪುನ ರಾಜ್ಯ ಕಾಂಗ್ರೆಸ್ ಗುರ್ಕಾರ್ಯರು BK ಹರಿಪ್ರಸಾದ್ ಗೆಂದದರು. ಜಿಲ್ಲೆದ ಕುಲಿತೆ 4 ಪರಿಷತ್ ಸದಸ್ಯರಾದುಲ್ಲೆರು. ರಾಜ್ಯ ವಿಧಾನ ಪರಿಷತ್ತದ 7ನೇ ಸ್ಥಾನಗಳಿಗೆ ಗುರುವಾರ ಓಟು ನಡೆದಿದ್ದು ಕುಡ್ಲದ PV ಮೋಹನ್ ದಕ್ಷಿಣ ಕನ್ನಡ ಜಿಲ್ಲೆದಾರೆ ಆದಪ್ಪನ ಕೆಪಿಸಿಸಿ ಗುರ್ಕಾರ್ಯರು BK ಹರಿಪ್ರಸಾದ್ ಸೇರಿದ 5 ಕಾಂಗ್ರೆಸ್ ಪಕ್ಷದ ಬೊಕ್ಕ ಬಿಜೆಪಿ 2 ಗೆಂದಿದ್ದರು. PV ಮೋಹನ್ ಸೇರಿದ ದಕ್ಷಿಣ ಕನ್ನಡ ಜಿಲ್ಲೆದ 4 ವಿಧಾನ ಪರಿಷತ್ ಸದಸ್ಯರಾದುಳ್ಳರು. ಜಿಲ್ಲೆದ ಡಾಕ್ಟರ್ ಮಂಜುನಾಥ್ ಭಂಡಾರಿ ಐವನ್ ಡಿಸೋಜಾ ಬೊಕ್ಕ PV ಮೋಹನ್ ಕಾಂಗ್ರೆಸ್ ಪಕ್ಷ ಆದಿತ್ತಂಡ ವಿಧಾನ ಪರಿಷತ್ ಸದಸ್ಯರು ಪುತ್ತೂರದ B ಕಿಶೋರ್ ಕುಮಾರ್ ಬಿಜೆಪಿದಾರ ಆದುಳ್ಳರು. 2022 ಸ್ಥಳೀಯ ಆಡಳಿತ ಸಂಸ್ಥೆಯಲ್ಲಿ ಹಿಡಿದು ವಿಧಾನ ಪರಿಷತ್ಗೆ ನಡೆದಿನ ಓಟುಡು ದಕ್ಷಿಣ ಕನ್ನಡ ಒಡಿಪು 2 ಸದಸ್ಯ ಕ್ಷೇತ್ರದ್ದು ಬಿಜೆಪಿದ ಕೋಟಾ ಶ್ರೀನಿವಾಸ ಪೂಜಾರಿ ಬೊಕ್ಕ ಕಾಂಗ್ರೆಸ್ನ ಮಂಜುನಾಥ ಭಂಡಾರಿ ಗೆಂದಿದ್ದರು. 2024 ಲೋಕಸಭಾ ಓಟುಡು ಕೋಟಾ ಶ್ರೀನಿವಾಸ ಪೂಜಾರಿ ಒಡಿಪು ಚಿಕ್ಕಮಗಳೂರು ಕ್ಷೇತ್ರದ್ದು ಗೆಂದಿ ನೀಡಿದವರ ಕಾಲಿಬೂರ್ನ ವಿಧಾನ ಪರಿಷತ್ ಸ್ಥಾನಕ್ಕೂ ಓಟು ನಡೆತದ ಕಿಶೋರ್ ಕುಮಾರ್ ಗೆಂದಿದ್ದರು. 2018 ವಿಧಾನಸಭೆ ಸದಸ್ಯರಿದ್ದ ಜಿಲ್ಲಾ ಕಾಂಗ್ರೆಸ್ ಗುರ್ಕಾರ್ಯರು ಹರೀಶ್ ಕುಮಾರ್ ವಿಧಾನ ಪರಿಷತ್ ಸದಸ್ಯರಾದ ಗೆಂದಿದ್ದರು. 2024 ಜೂನ್ ತಿಂಗಳು ಅರಿನ ಸದಸ್ಯತ್ವ ಮುಗಿದಿತ್ತಂಡು. ಅಪಗ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯರು ಅರಿನ ಮುಟ್ಟದಾರ ಆದಿತ್ಯನ ಐವನ್ ಡಿಸೋಜಾ ವಿಧಾನ ಪರಿಷತ್ ಸ್ಥಾನ ಪಡೆದಿದ್ದರು. ಸಿದ್ದರಾಮಯ್ಯರ್ನ ಕೃಪೆಡ್ದಾವ್ರ ಐವನ್ ಡಿಸೋಜಾ 2014 ಮುಟ್ಟ ರಾಜ್ಯಪಾಲರ್ನ ನಾಮನಿರ್ದೇಶನಡು ವಿಧಾನ ಪರಿಷತ್ ಸದಸ್ಯರಾದ ಇತ್ತ 2ನೇ ಸರ್ತಿಗೆ ಪರಿಷತ್ ಪ್ರತಿನಿಧಿ ಆದುಳ್ಳರು. ಕಾರು ಬೊಕ್ಕ ಸ್ಕೂಟರ್ ಒಂಜಕ್ಕೊಂಜಿ ಎಡ್ತದು ಸ್ಕೂಟರ್ ಬುಡೊಂದಿತ್ತಿನ ಜವಣೆ ಅಹಮದ್ ಆಸಿರ್ ಪನ್ಪನಾರು ತೀರ್ನ ಬೇಜಾರ್ದ ಸಂಗತಿ ಸಜಿಪಡು ಗುರುವಾರ ನಡೆತದಂಡು. ಅರೆಗು 22 ವರ್ಷ ಪ್ರಾಯ ಆದಿತ್ತನು. 22 ವರ್ಷ ಪ್ರಾಯದ ಜವಣೆ ಅಹಮದ್ ಆಸಿರ್ ಸಜಿಪ ಬೆಂಕ್ಯ ಪನ್ಪುನಡೆ ಗುರುವಾರ ಸ್ಕೂಟರ್ ಪೋಂದು ಪುನಗ ಸಜಿಪಡು ಎದುರುಡ್ದು ಬತ್ತಿನ ಮಾರುತಿ ಕಾರು ಸೀದಾಗುದ್ದುಂಡು. ಅಹಮದ್ ಆಸಿರ್ ಜಾಗಿಡೆ ತೀರಿದ್ದರು. ಆಸಿರ್ ಸಮಾಜ ಸೇವೆ ಕಾರ್ಯಲಿಡ್ ಎಡೈನ ಬೆನ್ನೊಂದಿದ್ದರು. SKSSF ಸಜಿಪ ನಡು ಶಾಖೆದ ಸದಸ್ಯರಾದಿತ್ತಿನ ಆಸಿರ್ ತುರ್ತದ ಪೊರ್ತುಲಿಡು ಸಾರ್ವಜನಿಕರನ ಸಾಯವು ಪಾರ್ವರ್ಪುನ ವಿಕಾಯ ಆಕ್ಟಿವ್ ವಿಂಗ್ ಕೂಟದ ಸದಸ್ಯರ್ಲ ಆದಿತ್ತರು. ಏರ್ಲ ಎನ್ನಂದಿನಂಚ ನಡೆತಪೋಯಿನ ಆಸಿರ್ ಅಹಮದರ್ನ ಮರಣ ಸಜಿಪ ಸುತ್ತಮುತ್ತದ ಜನಕ್ಲೆಗ್ ಬೊಕ್ಕ ಆರಿನ ದೋಸ್ತಿಲೆಗ್ ಬಾರಿ ಬೇಜಾರು ಉಂಡು ಮಲ್ತದಂಡು. ಒಡಿಪು ನಗರಸಭೆ ಆಫೀಸಿಗೆ ಗುರುವಾರ ಲೋಕಾಯುಕ್ತ ಪೊಲೀಸರು ಹೊರಡ್ದೊರನೆ ಕಾರ್ಯಾಚರಣೆ ನಡಪಾದು ಬೇತೆ ಬೇತೆ ವಿಭಾಗಲಿನ ಫೈಲ್ ಬೊಕ್ಕ ಆಡಳಿತಗೂ ಸಂಬಂಧದ ದಾಖಲೆ ತನಿಖೆ ಮಲ್ತದಿರು. ಒಡಿಪು ನಗರಸಭೆ ಆಫೀಸಿಗೆ ಗುರುವಾರ ಲೋಕಾಯುಕ್ತ ಪೊಲೀಸರು ಹೊರಡ್ದೊರನೆ ಕಾರ್ಯಾಚರಣೆ ನಡಪಾದು ಬೇತೆ ಬೇತೆ ವಿಭಾಗಲಿನ ಫೈಲ್ ಬೊಕ್ಕ ಆಡಳಿತಗೂ ಸಂಬಂಧ ದಾಖಲೆದ ತನಿಖೆ ಮಲ್ತಿರು. ಸಾರ್ವಜನಿಕರು ಕೊಡ್ತಿನ ಕೆಲವು ಅರ್ಜಿಲು ದಿಂಚಕಾಲ ಇಲೆವಾರಿ ಆವಂದೆ ಬಾಕಿ ಒರಿದಿನ ಪನ್ಪನ ದೂರದ ಮಿತ್ತ ಒಡಿಪು ಲೋಕಾಯುಕ್ತ ಇನ್ಸ್ಪೆಕ್ಟರ್ ಮಂಜುನಾಥ್ ದುಂಬಾಳ್ತಡ ನಡಪಾಯಿನ ಕಾರ್ಯಾಚರಣೆಡು ಅಧಿಕಾರಿಲಿನ ಕೂಟ ನಗರಸಭೆತ ಬೇತೆ ಬೇತೆ ಶಾಖೆಲಿಡು ಬಾಕಿ ಒರಿದಿನ ಅರ್ಜಿಲು ಫೈಲು ವಿಲೇವಾರಿ ಕಾರ್ಯಲು ಬೊಕ್ಕ ಆಡಳಿತ ಸಂಬಂಧ ಕಾರ್ಯ ರೀತಿಲಿನ ತೂದು ಪಿಂದೊಂಡೆರು. ಲೋಕಾಯುಕ್ತ SP PB ದಿನೇಶ್ ಕುಮಾರ್ ಮಾರ್ಗದರ್ಶನಡು ಒಡಿಪುದ DYSP ಹಾಲಮೂರ್ತಿ ರಾವ್ ಬೊಕ್ಕ ಕುಡ್ಲದ DYSP ಸುರೇಶ್ ಕುಮಾರ್ ದುಂಬಾಳ್ತೇಡು ಪೊಲೀಸ್ ಇನ್ಸ್ಪೆಕ್ಟರ್ ಮಂಜುನಾಥ ರಾಜೇಂದ್ರ ನಾಯಕ್ ಚಂದ್ರಶೇಖರ್ ಬೊಕ್ಕ ಪೊಲೀಸರು ಕಾರ್ಯಾಚರಣೆ ಇತ್ತರು. ಕಾರ್ಯಾಚರಣೆದ ಪೊರ್ತುಡು ಬೇತೆ ಬೇತೆ ವಿಭಾಗಲಿನ ಫೈಲು ತೂವನ್ನ ಸಾರ್ವಜನಿಕ ಸೇವೆಲಿನ ಅನುಷ್ಠಾನ ಅರ್ಜಿಲಿನ ವಿಲೇವಾರಿ ಸ್ಥಿತಿ ಸೇರಿನಂಚ ಪಾಕ ವಿಷಯಲಿನ ಬಗೆಟ್ ಅಧಿಕಾರಿಲು ಮಾಹಿತಿ ಒಟ್ಟು ಮಲ್ತೆರು. ದಾಖಲೆ ಪಿಂದೊನ್ನ ಕಾರ್ಯ ದುಂಬರಿದಿತ್ತದು ತನಿಖೆ ಮುಗಿ ನೀಡಿದ ಬೊಕ್ಕ ಹೆಚ್ಚಿನ ಮಾಹಿತಿ ಪಿದೈ ಬೂರುನ ಸಾಧ್ಯತೆ ಉಂಡು. ಲೋಕಾಯುಕ್ತ ಕಾರ್ಯಾಚರಣೆ ಹಿಡಿದು ನಗರಸಭೆ ಆಫೀಸಡು ಒಂತೆ ಪೊರ್ತು ಕಾರ್ಯಭಾರ ಹೆಚ್ಚಾದಿತ್ತದು ಅಧಿಕಾರಿಲು ಅಗತ್ಯ ದಾಖಲೆನು ಪಿಂದೊನರೆಗಾದ ಲೋಕಾಯುಕ್ತ ಕೂಟಗೂ ಅದಕ್ಕಾದರು. ಪಿಂದೊನ್ನ ವರದಿಯ ಆಧಾರಡು ನನದ ಕ್ರಮದಿತ್ತೊಂವೆರು. ಕುಡ್ಲದ ಕೂಡೂರು ಬೋಡುದ ವಜ್ರಕುಮಾರ್ ಕರ್ಣಂತಾಯ ಬಳ್ಳಾಲ್ ಗುರುವಾರ ತೀರಿಯರು. ಅರೆಗೂ 80 ವರ್ಷ ಪ್ರಾಯ ಆದಿತ್ತನು. ಪಂಜಮುಗಿರ್ದ ಬಾಕಿಮಾರ್ ಕಂಡುಡು ಮರಣದ ಕೀರಿದ ಕಿರಿಯಲು ಶುಕ್ರವಾರ ಕಾಣೆ ನಡೆತನು. ಕುಡ್ಲದ ಕೂಡೂರು ಬೂಡುದ ವಜ್ರಕುಮಾರ್ ಕರ್ಣಂತಾಯ ಬಳ್ಳಾಲ್ ಗುರುವಾರ ತೀರಿಯರು. ಅರೆಗೂ 80 ವರ್ಷ ಪ್ರಾಯ ಆದಿತ್ತನು. ಕರಿನ ಕೆಲವು ದಿನಕ್ಲಿಡ್ದಿಂಚ ಆರು ಹುಷಾರಿದ್ದಂದೆ ಇತ್ತೇರು. ಬಲ್ಲಾಳ್ರಿನ ಮರಣದ ಕಿರಿದ ಕಿರಿಯಲು ಶುಕ್ರವಾರ ಕಾಂಡೆ ಪಂಜಮುಗಿರ್ದ ಬಾಕಿಮಾರ್ ಕಂಡೋಡು ನಡೆತಂಡು.
ಕೂಳೂರು ಬೂಡು ವಜ್ರಕುಮಾರ್ ಕಣ್ಣಂತಾಯ ಬಳ್ಳಾಲ್ರು ತುಳುನಾಡದ ಐತಿಹಾಸಿಕ ಬೊಕ್ಕ ಸಂಪ್ರದಾಯದ ಕೂಳೂರು ಬೂಡು ಮನೆತನಗೂ ಸೇರ್ನ ಮುಖ್ಯಸ್ಥರ ಆದಿತ್ತದ ಮಾಗಣದ ಆಡಳಿತ ಅಧಿಕಾರ ಅರೆನಾ ಕೈಟಿತ್ತದ ಕಾವೂರು ಮಹಲಿಂಗೇಶ್ವರ ದೇವಸ್ಥಾನ ಬೊಕ್ಕ ಕೊರಂಗಿಬೈಲ್ ವಿಷ್ಣುಮೂರ್ತಿ ದೇವಸ್ಥಾನದ ಆಡಳಿತ ಸಮಿತಿಡು ಎಡ್ಡೆ ಕಾರ್ಯಡಿತ್ತಿನ ಆರು ಚೌತಿಗೆ ಇಲ್ಲಡು ಗಣಪತಿ ಮೂರ್ತಿ ಕುಲ್ಲಾದ ವಿಶೇಷ ರೀತಿಡು ಪರ್ಬ ಆಚರಣೆ ಮಲ್ತೊಂದಿತ್ತೇರು ಸಮಾಜ ಸೇವೆಡ ಆರು ಗುರ್ತ ಮಲ್ತೊಂದಿರು ಆದಿಡು ಜಾರಂದಾಯ ದೈವ ಒಲಿದು ಬತ್ತಿನ ಜಾರದ ಜತ್ತಿ ಬೈದ್ಯರೇನು ಪರೀಕ್ಷೆ ಮಲ್ತಿನ ಪೊರ್ತುಡು ಅಪಗದ ಬಳ್ಳಾಳ್ರಿಗೂ ದೈವ ಕಾಣಿಕ ತೋಜಾದ ಜತ್ತಿ ಬೈದ್ಯರು ನಂಬುದಿನ ದೈವ ಮಲ್ಲೆಂದು ತೋಜೈನ ಬೂಡು ಕೂಳೂರು ಬೂಡಾದಿತ್ತದ ಜನಪದಟು ಗುರ್ತ ಮಲ್ತೊಂದುಂಡು ಟಿಪ್ಪರ್ ಲಾರಿಡು ತಾಂತ್ರಿಕ ದೋಷ ತೋಜಿ ನೀಡಿದವ್ರ ಅವೇನು ಸರಿ ಮಲ್ಪರೆ ಲಾರಿದ ಅಡಿಕ ಪೋದಿತ್ತಿನ ಡ್ರೈವರ್ ಮಹೇಶ್ ಪನ್ಪನಾರು ಲಾರಿ ಹೊರಡ್ದೊರನೆ ದುಂಬ ಪೋಯಿ ನೀಡಿದವ್ರ ಚಕ್ರದ ಅಡಿಕ ಬೋರ್ದು ಜೀವ ಕಳೆವನ್ನ ಬೇಜಾರದ ಸಂಗತಿ ಬಂಟ್ವಾಳ ತಾಲೂಕು ಕನ್ಯಾಣ ಗ್ರಾಮಡು ನಡೆಸಿದರು ಬೆಳ್ತಂಗಡಿ ತಾಲೂಕು ಬಂದರ್ದ ಮಹೇಶ್ ಪನ್ಪನಾರ್ ಟಿಪ್ಪರ್ ಲಾರಿ ಡ್ರೈವರ್ ಆದಿತ್ತದು ಲಾರಿಡು ತಾಂತ್ರಿಕ ದೋಷ ತೋಜಿ ನೀಡಿದವ್ರ ಬಂಟ್ವಾಳ ತಾಲೂಕು ಕನ್ಯಾಣ ಗ್ರಾಮದ ಪಾದಿಕಲ್ ಪೆರೋಡಿ ಸರವು ಗುಡ್ಡೆಡು ಗುರುವಾರ ಸರಿ ಮಲ್ಪರೆ ಲಾರಿದ ಅಡಿಕ ಪೋದುಪ್ಪನಗ ಲಾರಿ ಒರಡ್ದೊರನೆ ದುಂಬು ಪೋತುಂಡು ಮಹೇಶ್ ಲಾರಿದ ಚಕ್ರದ ಅಡಿಕ ತಿಕ್ಕೊಲ್ದು ಜೀವ ಪೋತುಂಡು ಗುರುವಾರ ಕಾಂಡೆ 10 ಗಂಟೆದ ಪೊರ್ತು ಲಾರಿಲಿಡು ಬೇತೆ ರಾಜ್ಯಗೂ ಮಣ್ಣು ಸಾಗಾವಂದಿತ್ತಂಡು ಅಲ್ಪದ ತ್ಯಾಜ್ಯ ಮಣ್ಣು ದೆಪ್ಪಾಯರೆ ಮಹೇಶ್ವರಿನ ಟಿಪ್ಪರ್ ಲಾರಿ ಗಳಸೊಂದಿತ್ತಿರು ಈ ಪೊರ್ತುಡು ಲಾರಿ ಕೆಟ್ಟದಂಡು ಮಹೇಶ್ ಲಾರಿ ನುಂತಾದು ಆಯ್ತ ಅಡಿಕ ಪೋದು ರಿಪೇರಿ ಮಲ್ತೊಂದಿತ್ತೇರು ಅಪ್ಪಗನ್ನೆ ಲಾರಿ ಪಿರ ಪೋತುಂಡು ಮಹೇಶ್ ಎದುರ್ದ ಚಕ್ರದ ಅಡಿಕ ಬೂರ್ದು ಜಾಗಿಡೆ ಪ್ರಾಣ ಪೋತುಂಡು ಅಪ್ಪಗನೆ ಅವಳು ಬೆನೊಂದಿತ್ತಿನ ಕುಲು ಬೊಕ್ಕ ಕನ್ಯಾಣದ ಸದ್ಗುರು ಆಂಬುಲೆನ್ಸ್ ತಾರು ಒಟ್ಟಾದು ಕಾರ್ಯಾಚರಣೆ ನಡಪಾದು ಲಾರಿ ದಾಡಿದು ಪುನಃ ಪಿದಯ ಕನ್ನತದು ವಿಟ್ಲ ಸರ್ಕಾರಿ ಆಸ್ಪತ್ರೆಗೆ ಕೊನ್ನುತ್ತೇರು ವಿಟ್ಲ ಪೊಲೀಸ್ ಸ್ಟೇಷನ್ದ ಪೊಲೀಸರು ಜಾಗಿಗೆ ಬತ್ತದು ತನಿಖೆ ನಡಪಾದಿರು ಕಬಕ ಪುತ್ತೂರು 4 ಕೋಟಿ 40 ಲಕ್ಷ ರೂಪಾಯಿ ಖರ್ಚಿಡು ರೈಲ್ವೆ ಪ್ಲಾಟ್ಫಾರ್ಮ್ದ ಮಾಡು ಸೇರಿನಂಚ ಎಪಿಎಂಸಿ ಅಡ್ಡಮಾರ್ಗ ಜೋಡ್ಸಾವನ ಕಾಮಗಾರಿಲ ನಡಪರೆ ಉಂಡೊಂದು ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟ ಪಂತೆರು ಪುತ್ತೂರು ರೈಲ್ ಆಫೀಸಡು ಅಭಿವೃದ್ಧಿ ಕಾಮಗಾರಿ ಉದಿಪನ ಮಲ್ತದ ಅರ್ಬಾ ತೆರಿಯರು ಪುತ್ತೂರು ರೈಲ್ ಆಫೀಸ್ದ ಒಂಜನೇ ಪ್ಲಾಟ್ಫಾರ್ಮ್ದ ಮಾಡು ಮಲ್ಲೆ ಮಲ್ಪನ ಕಾಮಗಾರಿಗೂ ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟ ಚಾಲನೆ ಕೊರಿಯರು ಈ ಪೊರ್ತುಡು ಆರು ಪಾತಿರದು ಕಬಕ ಪುತ್ತೂರ್ದ ಪ್ಲಾಟ್ಫಾರ್ಮ್ ಆವಡೊಂದು ಪಾಕಜನತ ಬೇಡಿಕೆ ಇತ್ತು ಈ ಬೇಡಿಕೆಯನ್ನು ಕೇಂದ್ರದ ಮಂತ್ರಿಯರ ಪಾತಿರದು 4 ಕೋಟಿ 40 ಲಕ್ಷ ರೂಪಾಯಿ ಖರ್ಚಿಡು 420 ಮೀಟರ್ ಮಾಡು ಸೇರಿನಂಚ ಎಪಿಎಂಸಿ ಅಡ್ಡಮಾರ್ಗ ಜೋಡ್ಸಾವನ ಕಾಮಗಾರಿಲ ನಡಪೆರೆ ಉಂಡು ಜಿಲ್ಲೆಡಪ್ಪನ ಮಾತ ರೈಲ್ವೆ ಅಂಡರ್ ಪಾಸ್ ಅಭಿವೃದ್ಧಿಗೂ ರೈಲ್ ಇಲಾಖೆ ಹಿಡಿದು ಪುತ್ತೂರು ಸುಬ್ರಹ್ಮಣ್ಯ ಭಾಗಗೂ 18 ಕೋಟಿ ರೂಪಾಯಿ ಬಿಡುಗಡೆ ಆದಿತ್ತದ ಈ ಕಾಮಗಾರಿಲು ಬೇಗ ಶುರುವಾಯರು ಉಂಡೊಂದು ಬ್ರಿಜೇಶ್ ಚೌಟ ಪಂಡಿರು ಪುತ್ತೂರು ಸುಬ್ರಹ್ಮಣ್ಯ ಭಾಗದ ಈ ಭಾಗಕ್ಕೆ ಒಟ್ಟು 18 ಕೋಟಿ ರೈಲ್ವೆ ಓವರ್ ಬ್ರಿಡ್ಜ್ನ ಕೆಲಸ 5 ಕೋಟಿ ಸುಬ್ರಹ್ಮಣ್ಯ ಕೋಚ್ ವಾಟರಿಂಗ್ ಸಿಸ್ಟಮ್ನ ಕೆಲಸ ಅದರ ಜೊತೆಗೆ 4.5 ಕೋಟಿಯ ಈ ಪ್ಲಾಟ್ಫಾರ್ಮ್ ಶೆಲ್ಟರ್ನ ಕೆಲಸಗಳು ಕೆಲವು ಮುಗಿದಿದೆ, ಕೆಲವು ಪ್ರಾರಂಭ ಆಗ್ತಾ ಇದೆ. ಆದರೆ ಇಲ್ಲಿಗೆ ಮುಗಿತಾ ಅಂತ ಕೇಳಿದ್ರೆ ಖಂಡಿತವಾಗಿಯೂ ಇಲ್ಲ. ಪುತ್ತೂರು ಕಬಕ ಸ್ಟೇಷನ್ ಇವತ್ತೊಂದು ನಮಗೆ ಅತ್ಯಂತ ಪ್ರಮುಖವಾದಂತಹ ಸ್ಟೇಷನ್ ಮತ್ತು ಇಲ್ಲಿ ಇನ್ನೂ ಹೆಚ್ಚಿನ ಕೆಲಸಗಳು ಆಗಬೇಕಾಗಿದೆ. 2ನೇ ಪ್ಲಾಟ್ಫಾರ್ಮ್ನ ರೂಫಿಂಗ್ ಕೆಲಸವನ್ನು ಮಾಡಬೇಕು, ಫ್ಲೋರಿಂಗ್ನ ಕೆಲಸ ಆಗಬೇಕಿತ್ತು, ವೇಟಿಂಗ್ ರೂಮ್ನ ಕೆಲಸಗಳಿದೆ, ಅಪ್ರೋಚ್ ರೋಡ್ನ ಕೆಲಸಗಳಿದೆ, ಪಾರ್ಕಿಂಗ್ನ ಸಮಸ್ಯೆಗಳಿದೆ. ಹೀಗಾಗಿ ನೂರಾರು ಸಮಸ್ಯೆಗಳಿದೆ. ಬಳಕೆದಾರರು ಕೂಡ ನನಗೆ ಹಲವಾರು ಸಮಸ್ಯೆಗಳನ್ನು ಕೊಟ್ಟಿದ್ದಾರೆ. ಹಂತ ಹಂತವಾಗಿ ಅದನ್ನು ಪೂರ್ತಿಗೊಳಿಸುವಂಥ ಕೆಲಸ ಮಾತ್ರ ಅಲ್ಲ, ನಾನು ಶೀಘ್ರದಲ್ಲಿ DRM ಸೌತ್ ವೆಸ್ಟರ್ನ್ ರೈಲ್ವೆ ಅವರನ್ನು ಮಂಗಳೂರಿಗೆ ಕರೆಸಿ ಒಮ್ಮೆ ಇದರ ಬಗ್ಗೆ ಸಮಗ್ರವಾದಂಥ ಒಂದು ಈ ರೈಲ್ವೆ ನಿಲ್ದಾಣದ ಅಭಿವೃದ್ಧಿ ದೃಷ್ಟಿಯಿಂದ ಸಮಗ್ರವಾದಂಥ ಒಂದು ಪ್ಲಾನ್ ಅನ್ನು ಮಾಡಿ ಅದನ್ನು ಫೇಸ್ ಮ್ಯಾನರ್ಲಿ ಪೂರ್ತಿಗೊಳಿಸುವಂಥ ಕೆಲಸವನ್ನು ಕೂಡ ಖಂಡಿತವಾಗಿಯೂ ಮಾಡ್ತೇನೆ ಅಂತ ಈ ಸಂದರ್ಭದಲ್ಲಿ ತಮಗೆ ಬೆಟ್ಟಂಪಾಡಿ ರಸ್ತೆಗೆ 3 ಕೋಟಿ ರೂಪಾಯಿ 2 ವರ್ಷ ದುಂಬು ಬಂಟ್ವಾಳ ಪುರಸಭೆತ ಅನುದಾನಡು ಪಾಣೇರ್ ಪೇಂಟೆಡ್ ಕಟ್ಟುದಿನ ಸಾರ್ವಜನಿಕ ತಂಡಸ್ಥ ಉದಿಪನಾದ ಈತ ಬೀಗ ಪಾಡ್ದು ಏರ್ಲ ಗತಿ ಇಜ್ಜಂದಿನಂಚ ಆಯ್ನವು ಸಾರ್ವಜನಿಕರನ್ನ ಏವ್ರಗೂ ಕಾರಣ ಆತಂಡು ಸಾರ್ವಜನಿಕರಿಗಾದ ಏತೋ ಸೌಕರ್ಯಲು ವ್ಯವಸ್ಥೆ ಆದಿಪ್ಪುಂಡು ಸುರುಸುರುಕು ಎಡ್ಡೆ ಒಪ್ಪುಂಡು ಜನಕುಲು ಪೊರ್ಲುಡು ಗಳಸುವೇರು ಅಂಡ ಐಡ್ದ ಬೊಕ್ಕ ಬರುತ್ತಾ ರಾಯಿರ ಕುದುರೆ ಕತ್ತೆಯಾಯ್ತು ಪನ್ಪುನಂಚ ನಮ್ಮ ಸರ್ಕಾರಿ ವ್ಯವಸ್ಥೆಲು ಉಪ್ಪುನೇನು ತೂವಲಿ
ಪಾಣೇರು ಪೇಂಟೆಡ್ ಸಾರ್ವಜನಿಕ ಕಕ್ಕು ಸಂಜೆ ಪ್ರದರ್ಶನಗೊಂಡು ಉಪಯೋಗಗತ್ತು. ಸುಮಾರು 2 ವರ್ಷದ ದುಂಬು ಬಂಟ್ವಾಳ ಪುರಸಭೆ ಅನುದಾನಡು ಕಟ್ಟದಿನ ಸಾರ್ವಜನಿಕ ತಂಡಸನ ರಾಜಕೀಯ ವ್ಯಕ್ತಿರು ಉದೀಪನ ಮಲ್ತದೆ ತೈಕ ಬೀಗ ಪಾಡ್ದು ಏರ್ಲಾ ಗತಿ ಇಜ್ಜಂದಿನಂಚ ಆತಂಡ. ಮೆಲ್ಕಾರ್ ಪೇಂಟೆಡ್ ಅಗತ್ಯ ಇತ್ತಿನ ಸಾರ್ವಜನಿಕ ತಂಡಸನ ಪಾಣೇರು ಪೇಂಟೆಡ್ ಒವ್ವ ಹಾಳು ಉದ್ದೇಶದಿ ಒಂದು ಕಟ್ಟದಂಡ. ಅವಲೇ ಕೈತಲಡ ಪುರಸಭೆಗೂ ಸೇರಿನ ಕಟ್ಟಣ ಒಂಜಕ್ಕೆ ಪಾಯಿಂಕನ್ನು ಇತ್ತಂಡಲ್ಲ ಮಾರ್ಗಗೂ ಒತ್ತ ಈ ತಂಡಸ್ ಕಟ್ಟದಂಡ. ಸಾರ್ವಜನಿಕರಿನ ವಿರೋಧದ ನಡುಟು ರಾಜಕೀಯವಾದ ಕಟ್ಟದಿನ ಈ ತಂಡ ಸಿತ್ತೆ ಸಾರ್ವಜನಿಕರಿಗೆ ಉಪಯೋಗ ಇಜ್ಜಂದೆ ಪಡೆಯಲು ಪೂರ್ದುಂಡು. ದೆತ್ತ ಬದಲು ವಾಣಿಜ್ಯ ಕಟ್ಟಣ ಕಟ್ಟದು ಎರಡ ಸಾರ್ವಜನಿಕವಾದ ಬೊಕ್ಕ ಪುರಸಭೆಕ್ಲ ದುಡ್ಡುಡು ಲಾಭ ಆದಿತುದೊಂದು ಸಮಾಜ ಸೇವಕರು ಖಾಲಿದ್ ನಂದಾವರ ಅಭಿಪ್ರಾಯ ತೆರಿಪಾದಿರು. ಕಳೆದ 2 ವರ್ಷ ಇತ್ತು ಒಂದು ಸಾರ್ವಜನಿಕ ಪುರಸಭೆ ಬಂಟ್ವಾಳ ಅಂತ ಮಾಡಿದ್ದಾರೆ. ಇದು ಉದ್ಘಾಟನೆ ಮಾಡಿ 2 ವರ್ಷ ಇತ್ತು. ಇದು ಮಾಡುವಾಗಲೇ ನಾವು ಹೇಳಿದ್ದೀವಿ ಏನೋ ಅಂದರೆ ಇಲ್ಲಿ ಅಗತ್ಯ ಉಂಟಾ, ಪಾಣೆಮಂಗಳೂರು ಸಿಟಿಗೆ ಬಸ್ ಬರ್ತಾ ಇಲ್ಲ, ಸಾರ್ವಜನಿಕರು ಇರೋದು ಕಮ್ಮಿ, ಇದನ್ನು ತಗೊಂಡೋಗಿ ಮೆಲ್ಕಾರಲ್ಲಿ ಹಾಕಿ ಯಾರಿಗಾದರೂ ಸಾರ್ವಜನಿಕರಿಗೆ ಲಾಭ ಆಗ್ತದೆ, ಅಲ್ಲಿ ಶೌಚಾಲಯ ಇಲ್ಲ. ಹಾಗಿರುವಾಗ ಈ ಕಟ್ಟಡವನ್ನು ಮಾಡಿ ಈ ಕಟ್ಟಡವನ್ನು ಮಾಡಿ ಇದನ್ನು ಕೆಲಸ ಮುಗಿಸಿ 2 ವರ್ಷ ಇತ್ತು. ಇದನ್ನು ಕೆಲಸ ಮುಗಿಸಿ 2 ವರ್ಷ ಹೇಗಿದೆ ನೋಡಿ. ಈ ಕಟ್ಟಡ ಇಲ್ಲಿ ಅಗತ್ಯವಿತ್ತ ಅಂತ ಪ್ರಶ್ನೆ ಆಗ್ತದೆ. ಇದು ಮಾಡುವಾಗಲೇ ಪುರಸಭೆ ಅಧಿಕಾರಿಗಳಿಗೆ ನಾವು ಹೇಳಿದ್ದೀವಿ ಇದು ಇಲ್ಲಿ ಅಗತ್ಯವಿಲ್ಲ ಅಂತ. ಮೊದಲೇ ಇಲ್ಲಿ ಶೌಚಾಲಯ ಉಂಟು ನೋಡಿ, ಹಿಂದೆ ಕಡೆ ಒಂದು ಸ್ಮಾರ್ಗಿಟ್ ಉಂಟು, ಇಲ್ಲಿ ಬನ್ನಿ. ಈ ಕಟ್ಟಡದ ಹಿಂದೆ ಕಡೆವೇ ಒಂದು ಬಿಸ್ಮಾರ್ಗಿಟ್ಟರೆ ಸಾರ್ವಜನಿಕ ಟಾಯ್ಲೆಟ್ ಉಂಟು. ಅದರ ಒಳಗಡೆ ಇರುವಾಗ ಇದನ್ನು ಮಾಡಿ ಇಟ್ಟಿದ್ದಾರೆ. ಇದಕ್ಕಿಂತ ಯಾರಿಗಾದರೂ ಒಂದು ಅಂಗಡಿ ಮಾಡಿ ಕೊಟ್ಟಿದ್ರು ಈ 2 ವರ್ಷಕ್ಕೆ ಎಷ್ಟೋ ಬಾಡಿಗೆ ಬರ್ತಾ ಇತ್ತು. ಕರ್ನಾಟಕ ರಾಜ್ಯ ಪೊಲೀಸ್ ಇಲಾಖೆ ರಾಜ್ಯದೋರ್ಮೇಡು 3,395 ಪೊಲೀಸ್ ಕಾನ್ಸ್ಟೇಬಲ್ ಕೆಲಸಗೂ ಅರ್ಜಿನ ಎತ್ತದಿತ್ತದು. ಒಂದೆಟ್ಟು 2,255 ಕೆಲಸಲೇನು ಪೊಂಜೋಲೆಗೂ ದೆತ್ತದಿತ್ತಂಡು. ಕರ್ನಾಟಕ ರಾಜ್ಯ ಪೊಲೀಸ್ ಇಲಾಖೆ ರಾಜ್ಯದೋರ್ಮೇಡು 3,395 ಪೊಲೀಸ್ ಕಾನ್ಸ್ಟೇಬಲ್ ಕೆಲಸಗೂ ಅರ್ಜಿಲೆತ್ತದಿತ್ತದು. ಒಂದೆಟ್ಟು 2,255 ಕೆಲಸಲೇನು ಪೊಂಜೋಲೆಗದು ಎತ್ತದಿತ್ತಂಡು. ಮೂಜನೆ ಲಿಂಗದಕ್ಲೆಗ್ಲ ಕೆಲಸ ಎತ್ತದಿತ್ತಂಡು. ಆಂಜೋಲೆಗೆ 755, ಸೇನೆ ದಕ್ಲೆಗೆ 257 ಬೊಕ್ಕ ಪೊಂಜೋ ಸೇವಾ ಕೆಲಸದಕ್ಕೂ 82 ಜನಕ್ಕೂ ಅವಕಾಶ ಮಲ್ತು ಕೊಡ್ತಂಡು. 2025 ಹಿಡ್ದೆ ಮೂಜನೆ ಲಿಂಗದಕ್ಲೆಗೆ ಅವಕಾಶ ಕೊಡ್ತಿತ್ತಂಡಲ್ಲ, ಸರಿಯಾಯಿನ ಮಾಹಿತಿ ಕೊರತೆ ಹಿಡ್ದು ಬಜಿ ಇರುವಿರನ್ನು ಮಾತ್ರ ಕೆಲಸಗೂ ಅಜತದಿತ್ತಂಡು. ಈ ಸರ್ತಿ ಮೂಜನೆ ಲಿಂಗದಕ್ಲೆಗೆ ದೆತ್ತದೀನ 35 ಕೆಲಸಲಿಡು ಬೆಂಗಳೂರು 25 ಜನಕ್ಕೂ, ಕುಡ್ಲಾನಗರ, ಒಡಿಪು, ಮೈಸೂರು, ಹುಬ್ಬಳ್ಳಿ, ಧಾರವಾಡ, ಕೊಡಗು, ಮಂಡ್ಯ, ಶಿವಮೊಗ್ಗ, ಚಿತ್ರದುರ್ಗ ಬೊಕ್ಕ ಹಾವೇರಿ ಜಿಲ್ಲೆಗೆ ಒರಿಯೊರಿಯನಂಚ ಕೆಲಸಗೂ ದೀಪುಂಡು. ಪಿಯುಸಿ ಕಲ್ತ ದಿನ ಸಾಮಾನ್ಯ ವರ್ಗದ 18-33 ವರ್ಷ ಪ್ರಾಯದ ಬೊಕ್ಕ 18-35 ವರ್ಷ ಮಿತಿತ ಪರಿಶಿಷ್ಟ ಜಾತಿ ಪಂಗಡ OBC ಅಭ್ಯರ್ಥಿಲು ಅರ್ಜಿ ಪಾಡೋಲಿ. ಬರಿಪುನ ಪರೀಕ್ಷೆ, ಶರೀರದ ಗಟ್ಟಿಮುಟ್ಟು ಬೊಕ್ಕ ಸೈಸುನ್ನ ಶಕ್ತಿ ಪರೀಕ್ಷೆಡು ಅಜಪು ನಡಪೆರೆ ಉಂಡು. ಜೂನ್ 8 ಆನ್ಲೈನ್ ಅರ್ಜಿ ಕೊರಿಯರೆ ಶುರುವಾದಿತ್ತದು. ಜುಲೈ ಮೂಜಿ ಆಕೇರಿದ ದಿನ ಆತುಂಡು. ಆಗಸ್ಟ್ 2 ಬರಿಪುನ ಪರೀಕ್ಷೆ ನಡಪುಂಡು. ಒಟ್ಟು 3,395 ಪೊಲೀಸ್ ಕಾನ್ಸ್ಟೇಬಲ್ ಕೆಲಸಲಿಡು ಬೆಂಗಳೂರು ನಗರ 2015 ಪೊಲೀಸರು, ಕುಡ್ಲನಗರ 125, ದಕ್ಷಿಣ ಕನ್ನಡ ಎಲ್ಪ, ಒಡಿಪು 100, ಮೈಸೂರು ನಗರ ಎಲ್ಪ, ಹುಬ್ಳಿ ಧಾರವಾಡ 75, ಬೆಂಗಳೂರು ಜಿಲ್ಲೆ 25, ತುಮಕೂರು ಜಿಲ್ಲೆ 5, ಕೋಲಾರ 5, ಚಿಕ್ಕಬಳ್ಳಾಪುರ 5, ಮೈಸೂರು ಜಿಲ್ಲೆ 50, ಚಾಮರಾಜನಗರ 5, ಹಾಸನ 40, ಕೊಡಗು 75, ಮಂಡ್ಯ 100, ದಾವಣಗೆರೆ 25, ಶಿವಮೊಗ್ಗ 100, ಚಿತ್ರದುರ್ಗ 75, ಹಾವೇರಿ 5, ಉತ್ತರ ಕನ್ನಡ 5, ಚಿಕ್ಕಮಗಳೂರು 5, ಗದಗ 35, ಬೆಂಗಳೂರು ರೈಲ್ವೆ 25, ಬಳ್ಳಾರಿ 10, ರಾಯಚೂರು ಜಿಲ್ಲೆಗೆ ಇರುವ ಕೆಲಸಲಿನ ಭರ್ತಿಗೂ ಆದೇಶ ಪಿದರ್ಪಾದಂಡು. ಸೈಬರ್ ಕ್ರೈಮ್ಲಿನ ಬೇಗ ಪತ್ತೆರೆ ಅನುಕೂಲ ಆಪನಂಚ ಬಂಟ್ವಾಳಡು ಕಟ್ಟೊಂದುಪ್ಪುನ ಸೆನ್ ಪೊಲೀಸ್ ಸ್ಟೇಷನ್ದ ಕೆಲಸ ಕಾರ್ಯಲು ಹೆಚ್ಚಿನ ಮುಗಿದಿದ್ದು ಉದಿಪನಗೂ ಎದುರುತು ಒಂದುಂಡು.
ಸೈಬರ್ ಕ್ರೈಮ್ಲೇನು ಬೇಗ ಪತ್ತರೆ ಅನುಕೂಲ ಆಪನಂಚ ಬಂಟ್ವಾಳಡು ಕಟ್ಟೊಂದುಪ್ಪನ ಸೆನ್ ಪೊಲೀಸ್ ಸ್ಟೇಷನ್ದ ಕೆಲಸ ಕಾರ್ಯಲು ಹೆಚ್ಚಿನವು ಮುಗಿದಿದ್ದದು ಉದಿಪನಗೂ ಎದುರುತು ಒಂದುಂಡು ಕುಡ್ಲಡ ಕಾರ್ಯ ಮಲ್ತೊಂದುಪ್ಪನ ದಕ್ಷಿಣ ಕನ್ನಡ ಜಿಲ್ಲಾ ಪೊಲೀಸ್ ಸುತ್ತದ ಸೆನ್ ಪೊಲೀಸ್ ಸ್ಟೇಷನ್ ಬಂಟ್ವಾಳಗೂ ಜಾಗೆ ಬದಲ್ಪುನ ದಿಟ್ಟಿಡು ಬಂಟ್ವಾಳ ನಗರ ಪೊಲೀಸ್ ಸ್ಟೇಷನ್ದ ಪಿರೌಡುಪ್ಪುನ ಸ್ಟೇಷನ್ದ ಪರ ಕಟ್ವಣನು ಕುಡ್ಲ ನಿರ್ಮಿತಿ ಕೇಂದ್ರದ್ದು ಪೊಸತ್ತು ಮಲ್ತೊಂದಿತ್ತದು ಕಾಮಗಾರಿ ಹೆಚ್ಚಿನವು ಮುಗಿತಂಡು ಅಂಗನುಡು ಇಂಟರ್ಲಾಕ್ ಪಾಡಿನ ಕಾರ್ಯ ಮಾತ್ರ ಬಾಕಿ ಆತಂಡು ಕಾಮಗಾರಿ ಮುಗಿ ನಿರ್ಧಾರ ಬೇಗ ಸೆನ್ ಸ್ಟೇಷನ್ ಬಂಟ್ವಾಳಗೂ ಜಾಗಿ ಬದಲ್ಪುನ ಸಾಧ್ಯತೆ ಉಂಡು ಕಟ್ಟಡದ ಪೇಂಟಿಂಗ್ ಸೇರಿದ ಹೆಚ್ಚಿನ ಕೆಲಸ ಮುಗಿದಿತ್ತದು ಹೊಸ ಸ್ಟೇಷನ್ ದಂಚ ರೈಸೊಂದುಂಡು ಪರತ್ ಜೈಲು ಪಿರಾಕದ ನಮೂನೆದ ಕಟ್ವಣ ಹೊಂದುತ್ತಿತ್ತದು ಓಡುದ ಮಾಡುಂಡು ಪರತ್ ನಮೂನೆದ ಕಟ್ವಣ ಅಂಚನೆ ಒರಿಪಾವನದಿಟ್ಟಿಡು ಮಾಡು ಬೊಕ್ಕ ಬೇತೆ ಭಾಗುಲಿನು ಪೊಸತ್ತು ಮಲ್ತೊಂದುಲ್ಲೆರು ಮುಲ್ಪ ಬೇತನೆ ರಡ್ಡು ಜೈಲುಲು ಡಿವೈಎಸ್ಪಿ ಇನ್ಸ್ಪೆಕ್ಟರ್ ಎಸ್ಐ ಬೊಕ್ಕ ಕೆಲಸದಕ್ಲಿಗೆ ಬೇತನೆ ಕೋಣೆಲು ದೂರದ ತೊನ್ನ ಕೋಣೆ ತಂಡಸ್ ಕಟ್ಟಾದಾತಂಡ ಸುಮಾರು 35 ಲಕ್ಷ ರೂಪಾಯಿ ಖರ್ಚಿಡು ಪೊಸತ್ತು ಮಲ್ತೊಂದುಂಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಪೊಲೀಸ್ ಸುತ್ತದ ಸೆನ್ ಪೊಲೀಸ್ ಸ್ಟೇಷನ್ ಒರಿ ಡಿವೈಎಸ್ಪಿ ಒರಿ ಇನ್ಸ್ಪೆಕ್ಟರ್ ಎಸ್ಐ ಸೇರಿದು 25 ಜನ ಪೊಲೀಸರು ಕರ್ತವ್ಯಡುಲ್ಲೆರು ಇತ್ತ ಸ್ಟೇಷನ್ಗೆ ಡಿವೈಎಸ್ಪಿ ಇತ್ತದು ಕಾಯಂ ಇನ್ಸ್ಪೆಕ್ಟರ್ ಇಜ್ಜೇರು ಅಂಚದು ಬಂಟ್ವಾಳ ನಗರ ಇನ್ಸ್ಪೆಕ್ಟರ್ ಅನಂತ ಪದ್ಮನಾಭ ಮೇರೆಗೂ ಹೆಚ್ಚಿಗೆ ಜವಾಬ್ದಾರಿ ಕೊಡ್ತುಂಡು ಕಾಮಗಾರಿ ಹೆಚ್ಚಾದ ಮುಗಿದಿತ್ತನಲ್ಲ ಇತ್ತ ಕುಡ್ಲಡ್ದ ಜಾಗೆ ಬದಲ್ಪನ ಯೋಚನೆ ಇಜ್ಜೆಂದು ಜಿಲ್ಲಾ ಪೊಲೀಸ್ ಮುಖ್ಯಸ್ಥರು ಅರುಣ್ ಕೆ ತೆರಿಪಾದಿರು ದ್ವಾರಕಾ ಕಾರ್ಪೊರೇಷನ್ ಪ್ರೈವೇಟ್ ಲಿಮಿಟೆಡ್ ಪುತ್ತೂರು ಸಂಸ್ಥೆ ಹೊಸ ನಮೂನೆಡು ತಯಾರು ಮಲ್ತದಿನ ಉಜ್ಜೀವನ ಪನ್ಪುನ ಪುದರ್ದ ಹಿರಿಯ ಬಡಾವಣೆ ಜೂನ್ 21 ಉದಿಪನಾಯರ ಉಂಡೊಂದು ಸಂಸ್ಥೆದ ವ್ಯವಸ್ಥಾಪಕ ನಿರ್ದೇಶಕರು ಗೋಪಾಲಕೃಷ್ಣ ಭಟ್ ಪಂತಿರು ದ್ವಾರಕಾ ಕಾರ್ಪೊರೇಷನ್ ಪ್ರೈವೇಟ್ ಲಿಮಿಟೆಡ್ ಪುತ್ತೂರು ಸಂಸ್ಥೆದ ವ್ಯವಸ್ಥಾಪಕ ನಿರ್ದೇಶಕರು ಗೋಪಾಲಕೃಷ್ಣ ಭಟ್ ಸುದ್ದಿಗುಟ್ಟಡು ಮಾಹಿತಿ ಕೊಡ್ದು ಸಂಸ್ಥೆದ ಹೊಸ ನಮೂನೆಡು ತಯಾರು ಮಲ್ತದಿನ ಉಜ್ಜೀವನ ಪನ್ಪುನ ಪುದರ್ದ ಹಿರಿಯ ಬಡಾವಣೆ ಜೂನ್ 21 ಉದಿಪನ ಆಯರುಂಡು ಉಬಾರ್ ಸುಬ್ರಹ್ಮಣ್ಯ ರಾಜಮಾರ್ಗದ ಕೆಮ್ಮಾರ ಪನ್ಪುನವಲು ಹಿರಿಯ ನಾಗರಿಕರಿನ ಗುಮನುಡು ದೀವೊಂದು ಈ ಪೊರ್ಲುದ ಬಡಾವಣೆ ಕಟ್ಟದನಂದು ಪಂಡೆರು ಇಂದೆಟ್ಟು 200 ದಾತ ಇಲ್ಲಿನ ಕಟ್ಟರೆ ಅವಕಾಶ ಉಂಡು ಈ ತುರ್ತುಗೆ 140 ಇಲ್ಲು ಅಡಿ ಜಾಗಿಲು ಬುಕ್ಕಿಂಗ್ ಆತಂಡು ಒಂಜಿ ರಡ್ಡು ಬೊಕ 3 BHK ಇಲ್ಲಿನ ಕಟ್ಟದ ಕೊರ್ಪುಂಡು ಇತ್ತೆ ಬುಕ್ಕಿಂಗ್ ಮಲ್ಪನಕ್ಲೆಗು 110 ದಾತ ರಿಯಾಯಿತಿ ಉಂಡು ಉದಿಪನದ ದಿನ ಬುಕ್ಕಿಂಗ್ ವಿಶೇಷ ಆಫರ್ ಉಂಡು ಆರ್ಪಂಡಿರು ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟಾ ಉಜ್ಜೀವನ ಪನ್ಪುನ ಬಡಾವಣೆ ಉದಿಪನ ಮಲ್ತಿರು ಶಾಸಕರು ಅಶೋಕ್ ಕುಮಾರ್ ರೈ ದ್ವಾರಕಾ ನೆಸ್ಟ್ ಪನ್ಪುನ ಪುದರ್ದ ವಾಣಿಜ್ಯ ಸಮುಚ್ಚಯ ಉದಿಪನ ಮಲ್ಪುವೆರು ಸುಳ್ಯದ ಶಾಸಕರು ಭಾಗೀರಥಿ ಮುರಳಿಯ ದ್ವಾರಕಾ ರಿಫ್ರೆಶ್ಮೆಂಟ್ ಲೋಕಾರ್ಪಣೆ ಮಲ್ಪುವೆರು ವಿಧಾನ ಪರಿಷತ್ ಸದಸ್ಯರು ಬಿ ಕಿಶೋರ್ ಕುಮಾರ್ ಪುತ್ತೂರು ದ್ವಾರಕಾ ಮಾರ್ಟ್ ಲೋಕಾರ್ಪಣೆ ಮಲ್ಪುವೆರೆಂದು ಗೋಪಾಲಕೃಷ್ಣ ಭಟ್ ತೆರಿಪಾಯರು ದ್ವಾರಕಾ ಕಾರ್ಪೊರೇಷನ್ ಸಂಸ್ಥೆದ ಕಾರ್ಯತುವನ್ನ ನಿರ್ದೇಶಕರು ಅಮೃತ ಕೃಷ್ಣ ಸುದ್ದಿಗುಟ್ಟುಡಿದ್ದರು ಈಗಿನ ವಿಭಕ್ತ ಕುಟುಂಬದ ಸಂಕೀರ್ಣ ಸನ್ನಿವೇಶದಲ್ಲಿ ಎಂತ ಉಂಟು ಅವರಿಗೆ ಮುಂದಿನ ಜೀವನ ಈಗ ಹಳ್ಳಿಗಳಲ್ಲಿ ಮತ್ತು ಪುತ್ತೂರಿನಂಥ ಸಣ್ಣ ಸಿಟಿಗಳಲ್ಲಿ ಮುಂದಿನ ಜೀವನ ಅವರಿಗೆ ಒಬ್ಬೊಬ್ಬರಾಗಿ ಏಕಾಂಗಿಯಾಗಿ ಕಳೀಲಿಕ್ಕೆ ಕಷ್ಟ ಆಗ್ತದೆ ಅವರಿಗೆ ಅವರನ್ನು ಸಹಿಸಿಕೊಳ್ಳುವ ಅವರ ಹತ್ರ ಮಾತನಾಡುವ ಅವರು ಮಾತನಾಡಿದ್ದನ್ನು ಕೇಳುವ ಸಮಾನ ಮನಸ್ಕರ ಅಗತ್ಯ ಇದೆ ಹೇಳುವ ದೃಷ್ಟಿಯಿಂದ ಈ ರೀತಿಯ ಬಡಾವಣೆ ಕಾನ್ಸೆಪ್ಟ್ಗಳು ಇತ್ತೀಚೆಗೆ ಬರ್ತಾ ಇರುವಂಥದ್ದು ಬಹುಶಃ ವಿದೇಶಗಳಲ್ಲಿ ದೊಡ್ಡ ದೊಡ್ಡ ಸಿಟಿಗಳಲ್ಲಿ ಇದು ಸಾಮಾನ್ಯ, ಪುತ್ತೂರಿನಂಥ ಸಿಟಿಗಳಿಗೆ ಇದು ಹೊಸತು. ಈಗಾಗಲೇ ನವಚೇತನ ಅಂತ ಹೇಳುವ ಒಂದು ಕಾನ್ಸೆಪ್ಟ್ ಕೂಡ ಬಂದಿದೆ ಪುತ್ತೂರಲ್ಲಿ. ಒಂದಷ್ಟು ನಾವು ಅದರಲ್ಲಿ ಮಾರ್ಪಾಡುಗಳನ್ನು ಮಾಡಿಕೊಂಡು ಬದಲಾವಣೆಗಳನ್ನು ಮಾಡಿಕೊಂಡು ಇನ್ನಷ್ಟು ಜನರಿಗೆ ಉಪಯೋಗ ಆಗಬೇಕು, ಜನರಿಗೆ ಹೆಚ್ಚು ಹೆಚ್ಚು ಫೆಸಿಲಿಟಿಗಳನ್ನು ಅಲ್ಲಿ ಸಿಗಬೇಕು ಹೇಳುವ ದೃಷ್ಟಿಯಿಂದ ಒಂದು ಕಾಂಪೌಂಡಿನ ಒಳಗೆ, ಒಂದು ಆವರಣದೊಳಗೆ, ಒಂದು ಸಿಟಿಯಲ್ಲಿ ಸಿಗುವಂತಹ ಎಲ್ಲ ಅಭಿವೃದ್ಧಿಯನ್ನು, ಎಲ್ಲ ಸೌಲಭ್ಯಗಳನ್ನು ಒಳಗೊಂಡು ಈ ಬಡಾವಣೆ ನಾವು ಲೋಕಾರ್ಪಣೆ ಮಾಡಲಿಕ್ಕೆ ಈಗ ಸಿದ್ಧ ಮಾಡ್ತಾ ಇರುವಂಥದ್ದು. ಕುಡ್ಲದ ಮಣ್ಣಗುಡ್ಡದ ಕಾಂತರಾಜ್ ಲೇನಡು ಜನಕ್ಲೆಗು ಮಂಗೆ ಉಪದ್ರ ಕೊರೊಂದಿತ್ತದು ಅವೇನು ಪತ್ತರೆಗಾದ ಕಾಡಿಲಾಕೆಗೆ ಊರ್ದಕಲು ಒತ್ತಾಯ ಮಲ್ತಿದ್ದೇರು. ಉಡ್ಡೆ ಕಾಡುಡುಪೊಡಾಯಿನ ಮಂಗೆ ಅವಳ ಪೇಂಟೆಡ್ ಉಪದ್ರ ಕೊರ್ಪುನ ಅತೆಯತ್ತು ಅವು ಮೀನು ಮಾಸ ತಿನ್ಪುನವು ವಿಚಿತ್ರ ಸಂಗತಿ ಆದುಂಡು.
ನಿಜವಾದ ಮಂಗೆ ವೆಜ್ ತಿನ್ಪುಣ ವೆಜ್ ತಿನ್ಪುಣ ಮಂಗೆ ಮೊಣೆಕ್ಲ ಇಲ್ಲ ಗೆಸ್ಟ್ ಬಂದಾಗ ಅಪಲ ಆಕ್ಲ ಪಿರಿಯಡ್ ಕುಲ ಅಂಚೆ ಬೊಕ್ಕಲ ಅಂತ ಕೋಡಿ ನನ್ನ ಮನೆಯಲ್ಲಿ ಪತ್ತಲ ಕ್ಯಾಶ್ ಮಾಡ್ತದೆ ಸೀಕ್ ಬರ್ತದೆ ರೇತು ಕುರಿತು ಬರ್ಪುಣ ಅಂದ್ರೆ ಜಂಗಲವರು ಕುಂಟು ಆಗಿರೋ ಮಿತ್ತು ಮನೆ ಕಂಪಲ್ ಜೊತೆ ಒಂದು ಮೋನೆ ಕಲ್ಪನೆ ಉಂಟು ಮಂಗಿರ್ಲು ಗುಡ್ಡೆ ಕಾಡಿಡು ವಾಸ ಮಲ್ತೊಂದಿಪ್ಪು ನಾವು ಸಾಮಾನ್ಯ ಸಂಗತಿ ಅಂಡ ಅಪರೂಪಡವು ಮರಡ್ದ ಮರಕುಲಾಗಿಂದು ಹಳ್ಳಿಗೆ ಬರ್ಪ ಇಲ್ಲಲ್ದ ಮಾಡಿಡು ಕುಲ್ಲುವ ಒಡ್ಡ ಸೇರಿನಂಚ ಫಲ ವಸ್ತುಲಿನ ತಿಂದದು ತಾಲ್ತ ಪಾಡ್ದು ಉಪದ್ರ ಕೊರ್ಪುನ ಉಂಡು ಅಂಡ ಪೇಂಟೆಡ್ ಉಪದ್ರ ಕೊರ್ಪುನ ಸಂಗತಿ ವಿಚಿತ್ರ ಆದುಂಡು ಉಡ್ಲದ ಮಣ್ಣ ಗುಡ್ಡೆಡು ಮಂಗಿರ್ಲಿನ ಉಪದ್ರೊಡ್ದು ಜನ ಕಂಗಲಾತೆರು ಮಂಗಿರ್ಲಿ ಹಿಡ್ದು ಎಂಕ್ಲಿನ ಬಚಾವ್ ಮಲ್ಪ್ಲೆಂದು ಒತ್ತಾಯ ಮಲ್ತೊಂದುಲ್ಲೆರು ಬಾಕಿಲು ದಿತ್ತದಿಂದ ಅಸಾರ್ಥಕ ಮಂಗೆ ಉಲಾಯಿ ಪೊಗ್ಗುದು ಕುಂಟು ಸೇರಿನಂಚ ತೋಜಿನ ಸುತ್ತಲಿನ ಮಾತ ಒಯ್ತೊಂದು ಕೊನಕೊಂಡು ಅತೆತ್ ಜನಕ್ಲೆನ ಮೇಲಿಗೆ ಬೂರುಂಡು ನಾಯಿಲೆಗೆ ತುಚ್ಚುಂಡು ಒಂದು ವಿಚಿತ್ರ ಮಂಗೆ ಮೀನು ಕೋರಿ ತಿನ್ಕೊಂಡು ಅಂಚಾದು ಊರ್ದಕ್ಲು ನಾನ್ ವೆಜ್ ಮಂಗೆ ಎಂದು ಪನ್ನೊಂದುಲ್ಲೆರು ಹಳ್ಳಿ ಪ್ರದೇಶಗಳಿಗೆ ಬರ್ಪುನ ಮಂಗೆರ್ಲು ನಗರ ಪ್ರದೇಶಕ್ಕೆ ಬತ್ತದ ಉಪದ್ರ ಕೊರುಂಡ ಸೈಸುನೆ ಎಂಚಾಂದು ಜನ ಪ್ರಶ್ನೆ ಪಾಡೊಂದುಲ್ಲೆರು ಉಡ್ಲದ ಮಣ್ಣಗುಡ್ಡೆ ಪರಿಸರಡು ಕರಿನ 2 ವರ್ಷಲಿಡ್ದು ಮಂಗೆರ್ಲೇನ ಉಪದ್ರ ಇದ್ದದು ಜನಕಲ್ ಬಾರಿಯೇ ಹೊರಡುಲ್ಲೆರು ಅವು ನಮ್ಮನೆ ದಾಲ ಮತ್ತೆ ರಾಜು ಬಂಡಾಳಗ ಆಕೆಗೆ ಬೊಕ್ಕಲ ಬುಡ್ದು ಇಂಜೆಕ್ಷನ್ ದಾಲ ಕೊಡ್ತು ಇಂತ ಬಾಲೆ ಮತ ಪಚ್ಚರ ದಿಕ್ಕು ನಮ್ಮಂಜಿನಕ್ಕೆ ಫೋಯರ ಬರ್ರಗಿ ಜನ ಕೈ ತೊಟ್ಟ ಬತ್ತನು ಫೋಯರ ಇದು ಮೇಲಾಗಿದೆ ಹಾಕೊಂಡು ಐನಕ ಪೂರ ಅಲ್ಪಲಾಗಡ ದಿಕ್ಕು ಪಾಡಿ ಪೈಪ್ ಪುರ್ದಿಂಚು ಪೂರ ಮಿತ್ತು ತಿತ್ತು ಹೋದು ಇಲ್ಲ ದುಲೈ ಬರ್ಕೊಂಡು ನಾಯಿ ಗಟ್ಟಿ ಪೆಟ್ಟು ಮಂತದು ಇಡೀ ನೆತ್ತಿರದ ಹೋಗ್ಲಿ ಫೋಡ ನಾನೇ ತಿನ್ಪಿನಿ ಚಿಕನ್ ತಿನ್ಪುಣ ಚಿಕನ್ ತಿನ್ಪುಣ ಮಾಸ್ ತಿನ್ ಪೂರ ತಿನ್ಪುಣ ಇಡೀ ನಾಯಿದ ಉಪ್ಪದ್ ನಾಯಿಗೆ ತಿಚ್ಚುನು ನರಮನಿಗೆ ತಿಚ್ಚುನು ಮೇರಿಗೆ ಯಾವ ಸುರುದಾರ ಮಂತೊಂಜನ ಇತ ನರಮನಿ ಗಿಡ ಪುಡಿ ಮತ್ತೆ ನಾಯಿನು ಮೇಲೆಗೆಲ್ಲ ಎಲ್ಲರಡೆ ಪೂಜಿ ಸರಿ ಕಜಿಪ್ಪು ತಿನ್ ಮಣ್ಣಗುಡ್ಡೆ ಕಾಂತರಾಜ್ ಲೇನಡು ಪುಲ್ಯಕಾಂಡೆ 5 ಗಂಟೆಗೆ ಮಂಗಿ ಪ್ರತ್ಯಕ್ಷ ಆಪುಂಡು ಕಾಂತರಾಜ್ ಲೇನಡು 10 ಹೆಚ್ಚ ಇಲ್ಲದಕ್ಲಿಗೆ ನಿಚ್ಚಲ ಮಂಗಿರ್ಲೇನ ಉಪದ್ರ ಸಹಿಸುಂಡರೆ ಸಾಧ್ಯ ಇಜ್ಜಂದಿನಂಚ ಆತಂಡು ಆಶ್ಚರ್ಯದ ಸಂಗತಿ ಪಂಡ ಒಂದು ಮಧುಮಾಸ ತಿನ್ಪುನವು ಹಾದುಂಡು ನಾಯಿಲೆಗೆ ತುಚ್ಚುನ ಮಾತ್ರತ್ ನರಮಾಣ್ಯನ ಮೇಲುಗ್ಲ ಬೂರು ನಾವು ಪೋಡಿಪುನಂಚ ಆತಂಡು ಕರಿನ 3 ದಿನಗಳ ದುಂಬು ಕೊಂಚ ಹೊತ್ತಿಗೆ ದಾಳಿ ಮಲ್ತದ ಆರ ಆಸ್ಪತ್ರೆ ಸೇರ್ತಿರು ಕಾಡಿಲಾಕೆ ಸೇರಿನಂಚ ಅಧಿಕಾರಿಗಳಿಗೆ ಭಿನ್ನಾಯ್ತೊಂಡಲ್ಲ ಪ್ರಯೋಜನ ಬೂರ್ತುಜಿ ಹಣ ಏರ್ ದುಡ್ಡು ಖರ್ಚು ಮಾಡ್ಕೊಂಡು ಇತ್ತಿನ ಪರ ಕಂಪನಿ ಕೊಡ್ತೀನಿ ಗಾಳಿ ತಕ್ಕೆ ಬರ್ಪೇರು ಅಕನ ಕೊಡದತ್ತು ವಿಷಯ ರಪ್ಪುಡಿಗೆ ಕಂಪನಿ ಗಾಳಿ ತಕ್ಕೆ ಬೈದೆ ಆಡ ವಿಷಯ ಜೊತೆ ಆಕ್ಲೆನ ಪತ್ತೆ ಆಕ್ಲೆಗೆ ಆಯನ ಪತ್ತನ ಬಲೆ ಮಾಡುವೇರು ಐಟಿಕ್ಕು ಅವ ಮರತ ಮಿತ್ತು ಬರ್ತ ಪದ್ರು ಐಕೆ ಇಂಜೆಕ್ಷನ್ ದಲ್ಲ ಗೋಡ್ದ ಕಾಯ್ತಾ ಬಜೆ ಇಂಜೆಕ್ಷನ್ ಕೊರ್ದೆ ಐಕೆ ಇಂಜೆಕ್ಷನ್ ಕೊರ್ದೆ ಬೇತ ವಾ ಡಿಪಾರ್ಟ್ಮೆಂಟ್ ದಲ್ಲಿ ಪತ್ತರ ಪತ್ತನ ಫಸ್ಟ್ ತಕ್ಕೆ ಕಾಡಿಲಾಕೆ ಸೇರಿನಂಚ ಅಧಿಕಾರಿಗಳಿಗೆ ಭಿನ್ನಾಯ್ತೊಂಡಲ ಪ್ರಯೋಜನ ಬೂರ್ತಿಜಿ ಕರಿನ 2 ವರ್ಷದ್ದು ಊರ್ದ ಜನಕ್ಲಿಗೆ ಪಾಕ ಸಮಸ್ಯೆಲು ಎದುರಾತಂಡು ನಾನ್ ವೆಜ್ ಮಂಗ್ಯಾಯಿ ನಿರ್ದಾವ್ರ ಜೋಕ್ಲಿನ ಮೇಲಿಗೆ ಬೂರ್ನ ಪೋಡಿಗೆ ಉಂಡಾತಂಡು ನನಲಾತು ಮಂಗೇರ್ಲು ಬತ್ತಂಡ ಪಗರುನ ಸೀಕ್ ಬರು ಪರ್ಪುನ ಬಗೆಟ್ಲ ಜನ ಪೋಡಿದೆರು ಕಾಡಿಲಾಕೆ ಸಂಬಂಧಪಟ್ಟಿನ ಅಧಿಕಾರಿಗಳು ಈ ಬಗೆಟ್ ತುರ್ತು ಕ್ರಮ ಅದೆತ್ತನುಡಾತಂಡು ಇಡೆಗು ಏನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲಿತೆ ಪೊರ್ತುಗು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೇಲು